ಹಲೋ ಗೈಸ್ ಪೂರೆಗೆ ನಮಸ್ಕಾರ ಪೂರೆಗೆ ಸ್ವಾಗತ. ಅಂಚನೆ ಅಪ್ಲ ಕುಷ್ಟುಪ್ಲೆ ಅಪ್ಲ ತಿಳಿದುಪ್ಲೆ ಗೈಸ್. ಅಂಚನೆ ಇನಿತಲು ಹೋಗ್ದು ದೈತ ಮಾಡ್ಪಿರು ಒಂದು ಕೀಡಲೈನ ವಿಡಿಯೋ ದಾಯ್ತು ವಿಡಿಯೋ ಪಂಡ ಇನ್ನು ಮೆಗ್ಗೆ ಪೆರ್ಲಾಡ್ದು ಬಣ್ಣ ದ್ರಾಕ್ಷೆ ಗೊಂತೆ ಕಿಲೋಕ್ಕು 80 ರೂಪಾಯಿ ಆಯ್ತಾ 80 ರೂಪಾಯಿ ಕಿಲೋಕ್ಕು. ಈ ದ್ರಾಕ್ಷಿ ಹಿಡಿದು ನಮ್ಮ ಮಿಲ್ಕ್ ಶೇಕ್ ಮಾಡ್ಕೊಂಡು ಬರ್ತೇನೆ ಹೋದು ಮಿಲ್ಕ್ ಶೇಕ್ ಮಾಡ್ಕ ಫಸ್ಟ್ ನಮ್ಮ ದ್ರಾಕ್ಷಿ ತಿನ್ಕ ಗಾಯ್ಸಿ ಆ ರೀತಿ ಉಂಡು ಅಡ್ಡ ಪುಳಿಲುಂಡು ಅಡ್ಡ ಚೀಪಲುಂಡು ಅದೇ ನಮ್ಮ ಸೀದಾ ಹೋದು ನಮ್ಮ ಮಿಲ್ಕ್ ಶೇಕ್ ಮಾಡ್ಬೇಕು ಗೈಸ್. ಈಗ ದಾಯ್ತ ಒಂದು ಮಾಡ್ಬೇಕು ಮಾಡೋದು ಫಸ್ಟ್ ತೂಕ ಗೈಸ್ ಬಲೆ. ಫಸ್ಟ್ ನಮ್ಮ ಈ ದ್ರಾಕ್ಷಿನ ಪೂರ ತೆಕ್ಕೊಂಡು ಒಂದು ಸೀಡ್ಲೆಸ್ ದ್ರಾಕ್ಷಿ ಹತ್ತು ಬಿತ್ತಿತ್ತಿನ ದ್ರಾಕ್ಷಿ ನೆಕ್ ಕಿಲೋಕ್ಕೆ 80 ರೂಪಾಯಿ ಇರ್ಬೋದು ನಾನು ಮೆಗ್ಗೆಬೋದು ಅಂತಾನೆ ತುಲೆ ಸೋಕ್ರೆ ದೆಕ್ಕದಾಂಡು ದೆಕ್ಕದು ಪರ್ಪಂಜಿ ಪಾತ್ರೆ ಬಾಡ್ಕ ಪರ್ಪಂಜಿ ಪಾತ್ರೆ ಒಂಜಿ ದ್ರಾಕ್ಷಿ ಅವ್ರಿ ತಿನ್ಕಾವ್ ನೀರು ಗುಪ್ಪುಗ ಫಸ್ಟ್ ತುಲೆ ಇದ್ರ ಬಿತ್ತು ತೆಪ್ಪಕ ನಮ್ ಬಿತ್ತು ತೆತ್ತಂಡ ಐನೊಂದು ಉಪ್ಪು ತುಲೆ ತುಲೆ ನೀವು ಅದೆಪ್ಪು ಅಪ್ಪನೇ ಖುಷಿ ಆಗ ಇದನ್ನ ಕೈಪೇರು ಸುಮಾರು ಬೇಲುಂಟು ಗೈಸ್ನೆ ಬಿತ್ತೆ ಪೇರು. ಅಂಚನೆ ಪೂರ ದ್ರಾಕ್ಷಿ ಕ್ಲೀನ್ ಮಂತಂಡು ನೀ ಕೀಳು ತುಳೆ ಅಡ್ಡಿಬೊಲ್ಟಿ ಕ್ಲೀನ್ ಮಂತಂಡು ಸರಿಯ ತುಳೆ ಅನ್ನ ಬಿತ್ತು ಪೂರ ದಿತ್ತಂಡು ಐದಕ್ಕೆ ದಾಯ್ತ ಪಾಡ್ಕೊಂಡ ನಮ್ಮ ಮೈನ ಸಕ್ಕರೆ ನಮ್ಮ ಸಿಂಪಲ್ ಐನ ಜ್ಯೂಸು ಈ ಮಧ್ಯದವತ್ತು ಒಂದು ಜ್ಯೂಸ್ ಮಂತ್ ಪಾಡ್ಕೊಂಡಿರತ್ತನೆ ಫುಲ್ ಸಕ್ಕರೆ ಪಾಡ್ಕ ಎಡ್ಡೆ ಚೀಪ್ ಆಗೋಡು ಭಯಂಕರ ಅದು ಪುಳಿ ಉಂಡು ಚೂರು ಗಿಟ್ಟ ಬತ್ತ ಬ್ರೋ ಎಡ್ಡೆ ಮಿಕ್ಸ್ ಹಾಕೊಂಡು ದಯ ಬೇಡ ಎಡ್ಡೆ ಚೀಪ್ ಆಗೋದು ನಮ್ಮ ಕೈ ಪಾಡಿಂದ ದಾಯಿ ಬಿತ್ತು ಬೂರದ ಎತ್ತಿನ ಬಂಡ ತುಲೆ ಆ ಬಿತ್ತು ಮಲ್ಲ ಮಲ್ಲ ಉಂಡು ಈತ್ತಿತ್ತು ಮಲ್ಲ ಬಿತ್ತು ಆ ಬಿತ್ತಿ ತಿಂದನ ಕೈಪ್ಪೆ ಬೂರು ಜ್ಯೂಸು ಐಕ್ಕೆ ನಮ್ಮ ಬಿತ್ತು ಬೂರದ ಎತ್ತದು ಕ್ಲೀನ್ ಮಂತು ಸಕ್ಕರೆ ಪಾಡ್ಯ ಸಕ್ಕರೆ ಪಾಡು ಹಿಡಿದಕ್ಕ ನಮ್ಮ ಮೈನೈನ ಪೇರು ಪಾಡು ಪೇರು ಐಸ್ ಇಜ್ಜಿ ಐಸ್ ಪೋತುಂಡು ಪೇರು ಪಾಡ್ಕ ನೇ ಫುಲ್ಲು ಪಾಡ್ಕ ತುಲೆ ತುಲೆ ಗೈಸ್ ತಿರುಗಿಟ್ಟಾತು ಇಂದು ನಮ್ಗೆ ಬೋಡ್ಚಿ ಜ್ಯೂಸ್ ಮಂಡ್ಬಿರ ಪೂರ ರೆಡಿ ಆಂಡ್ ಸರಿಯಾ ತುಲೆ ಸಿಂಪಲ್ ಐನ ಜ್ಯೂಸು ಸಕ್ಕರೆ ಪಾಡ್ಯ ದ್ರಾಕ್ಷಿ ಪಾಡ್ಯ ವಾ ದ್ರಾಕ್ಷಿ ಬಂಡ ಪಚ್ಚೆ ದ್ರಾಕ್ಷಿ ಅವು ಪಾಡ್ಯ ಅಡುಕ ಪೇರು ಪಾಡ್ಯ ಒಂದು ಮಿಲ್ಕ್ ಶೇಕ್ ಮಂತ್ರಿ ಹೋಗ್ಲ ನಮ್ಮ ಸಿಂಪಲ್ ಐನ ಹೋದು ಫಸ್ಟ್ ನಮ್ಮಂದೇನು ಹೋದು ಮಿಕ್ಸಿರ್ ಕಡೆದು ಬರ್ಕ ತುಲೆ ಎಡ್ಡೆ ಮಿಕ್ಸಿರ್ ಕಡೆದು ಬರ್ಕ ಮಿಕ್ಸಿರ್ ಕರೆಂಟ್ ಉಂಡಂಗೆ ಗೊತ್ತುಜಿ ಕರೆಂಟ್ ಇತ್ತನ ಕಡೆಕ್ಕ ಇದೇನು ಚೂರು ಲೇಟ್ ಅವು ಆ ರೀತಿ ಟೇಸ್ಟ್ ಉಪ್ಪು ಗೊತ್ತುಜಿ. ಅಂಚನೆ ನಮ್ಮ ಜ್ಯೂಸ್ ರೆಡಿ ಅಂಡ್ ದ್ರಾಕ್ಷಿ ಮಿಲ್ಕ್ ಶೇಕ್ ರೆಡಿ ಅಂಡ್ ಆ ರೀತಿ ಒಂದು ಟೇಸ್ಟ್ ಬಂತೂಕ ರಪ್ಪ ತೂಕ ಅಡ್ಡ ದೊಂಬಳ పోతుండు ಮೈಪು ಗಂಟ. ಹಲೋ ಗೈಸ್ ಐಸ್ ಇಜ್ಜಿ ಖಾಲಿ ನಾರ್ಮಲ್ ಜ್ಯೂಸ್ ಆ ರೀತಿ ಒಂದು ತೂಕ ಗೈಸ್. ಚೂರು ಐಸ್ ಹೊಡಿತೀನಿ ಇದು ನಾರ್ಮಲ್ ಅದ ಚೂರು ಪುಳಿ ಬರ್ಬಿಡು ಅಂಚನೆ ಒಂದೊಂದು ಕಾಮಿಡಿಗೆ ಮಾತ್ರ ವೀಡಿಯೋ ಅಂಚನೆ ಇಷ್ಟ ಅಂದ್ರೆ ಲೈಕ್ ಮಾಡ್ಬಿಡಿ ಅವರ ಟ್ರೈ ಮಂತೂಲೆ ಎಡ್ಡುಂಡು ಕ್ರೇಪ್ ಜ್ಯೂಸ್ ಎಡ್ಡುಂಡು ನಮ್ಮ ಪಚ್ಚೆ ಕಲರ್ದ ದ್ರಾಕ್ಷಿ ಜ್ಯೂಸ್ ಎಡ್ಡುಂಡು ಜ್ಯೂಸ್ ಹತ್ತು ಮಿಲ್ಕ್ ಶೇಕ್ ಎಡ್ಡುಂಡು ಸೂಪರ್ ಅದುಂಡು ಸಕ್ಕರೆ ಪೂರ ಕರೆಕ್ಟ್ ಆದ್ರು ಅದನ್ನ ಇಷ್ಟ ಲೈಕ್ ಮಾಡ್ಬಿಡಿ ಶೇರ್ ಮಾಡ್ಬಿಡಿ ಕಾಮೆಂಟ್ ಮಾಡ್ಬಿಡಿ ಸಬ್ಸ್ಕ್ರೈಬ್ ಮಾಡಿಟ್ಟು ಬೆಲ್ ಐಕನ್ ಕ್ಲಿಕ್ ಮಾಡ್ಬಿಡಿ ಪೂರ ಇರ್ಕಲಾ. ಬಾಯ್ ಬಾಯ್.